ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 13/10/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಧೈರ್ಯದೆ ತೊನ್ಲೆ ಇತ್ತೆ ನಿಖಲ್ನ ದುಃಖದ ದಿನಕುಲು ಪೂರ್ಣಾದ ಸುಖದ ದಿನಕುಲು ಬರನುಂಡು. ನಿಶ್ಚಯ ಬುದ್ಧಿ ಜೋಕುಲ್ನ ಸ್ಥಿತಿ ಧೈರ್ಯಯುತವಾದುಪ್ಪುಂಡು. ಪ್ರಶ್ನೆ: ಒವ್ವೇ ಸಂದರ್ಭಡು ಬಾಡದು ಪಾಂದಪ್ಪರೆ ಸಹಜವಾಯಿನ ವಿಧಿ ಒವ್ವಾದುಂಡು. ಉತ್ತರ: ಬ್ರಹ್ಮಬಾಬನ ಸದಾ ಉದಾಹರಣೆಗಾದು ದುಂಬುದಿವನ್ಲೆ. ಈತೊಂಜಿ ಜೋಕುಲ್ನ ಅಪ್ಪಾದುಲ್ಲೆರು ಆಯ್ನೆಡ್ದವರ. ಕೆಲವೆರು ಸುಪುತ್ರ ಜೋಕುಲುಲ್ಲೆರು, ಕೆಲವೆರು ಕುಪುತ್ರರುಲ್ಲೆರು, ಕೆಲವೆರು ಸರ್ವಿಸ್ ಮಲ್ಪೆರು, ನನ ಕೆಲವೆರು ಡಿಸ್ಸರ್ವಿಸ್ ಮಲ್ಪೆರು. ಆಂಡಲ ಸಹ ಏಪಲ ಬಾಡ್ದು ಪೋಪುಜೆರು. ಪೋಡಿನ್ಲ ಇಜ್ಜಿ ಆಂಡ ನಿಕುಲು ಜೋಕುಲು ದಾಯಿಗೆ ಬಾಡ್ದು ಪೋಪರು. ನಿಕುಲಂತೂ ಒವ್ವೇ ಸಂದರ್ಭದ್ದು ಬಾಡ್ದು ಪಾಯರ ಬಲ್ಲಿ. ಗೀತೆ: ಧೈರ್ಯನು ದೇತೊನ್ಲೆ ಮಾನವ. ಓಂ ಶಾಂತಿ. ಧೈರ್ಯ ದೇತೊನ್ಲೆ ಮಾನವ ಪಂದು ಮನುಷ್ಯಗೆ ಪನ್ಪುಜೇರು. ಮನಸ್ಸು ಬುದ್ಧಿ ಆತ್ಮೋಡೆ ಉಂಡು. ಇಂದೇನು ಆತ್ಮಗು ಪನೋಡಾಪುಂಡು ಧೈರ್ಯನು ದೇತೊನ್ಲ ಪಂದು. ಆತ್ಮಗು ಕೇವಲ ಪರಮಪಿತ ಪರಮಾತ್ಮನ ವಿನಃ ಬೇತೆ ಏರ್ಲ ಪಂಡ್ರೆ ಸಾಧ್ಯಜ್ಜಿ. ಇದೇ ಪಂಡ ಆ ಧೈರ್ಯವಂತೆರೆಗೆ ಧೈರ್ಯ ಜಿಂಜಾಡಾಪುಂಡು. ಒಂಜು ವೇಳೆ ಈಶ್ವರನು ಸರ್ವವ್ಯಾಪಿ ಪಂಡೆರಡು ಆಕಳಿಗೆ ಅಧೈರ್ಯವಂತೆರು ಪಂದು ಪನ್ನೆರೆ ಸಾಧ್ಯಜ್ಜಿ. ಈ ಸಮಯದ ಮನುಷ್ಯರು ಮಾತೆರ್ಲ ಧೈರ್ಯರು ದುಃಖಿಯಾದುಲ್ಲೆರು. ಆಯ್ನೆಡ್ದವರ ಧೈರ್ಯನು ಜಿಂಜೆರ ಸುಖನು ಕೊರ್ರೆ ಬಾಬಾ ಬೈದೇರು. ಈತ ಧೈರ್ಯನು ಕನಾವಲೆ ಪಂದು ಬಾಬಾ ಪನ್ಪೆರು. ಬಾಬನ ಮಹಾವಾಕ್ಯ ಕೇವಲ ನಿಖಲಗೋಸ್ಕರನೇ ಅತ್ತು. ವಾಸ್ತವಡು ಇಡೀ ಪ್ರಪಂಚಗಾದು ಉಂಡು. ಇಡೀ ಪ್ರಪಂಚ ಕ್ರಮೇಣವಾದ ಕೇನೊಂದುಪ್ಪರು. ಏರು ಕೇನ್ವೆರೋ ಅಕುಲೆ ಬರ್ಪೆರು. ಮಾತೆರ್ನಲ ಸದ್ಗತಿದಾತ ದುಃಖ ಹರ್ತ ಓರಿ ಬಾಬನೇ ಆದುಲ್ಲೆರು. ಇಂದು ದುಃಖದ ಪ್ರಪಂಚವಾದುಂಡು ಜೋಕುಲು ತೆರೆಯೊಂದೆರು. ಇತ್ತೆ ಎಂಕ್ಲೆಗೋಸ್ಕರ ಮುಕ್ತಿ ಜೀವನ್ಮುಕ್ತಿದ ದಿನ ಅತ್ತಂಡ ಕಲಿಯುಗದ ಪತಿತ ಸೃಷ್ಟಿರ್ದು ಬಿಡುಗಡೆ ಪಡೆಪುನ ದಿನವಾದುಂಡು. ಇನ್ನು ಮಾತ ನಿಕಲ್ನ ಬುದ್ಧಿಡುಂಡು. ಅಂಡ ನಂಬರ್ವಾರು ಪುರುಷಾರ್ಥದ ಅನುಸಾರವಾದ ಉಂಡು. ಇತ್ತೆ ಏರೆಗ್ಲ ಧೈರ್ಯಜ್ಜಿ ಇತ್ತೆ ಎಂಕುಲು ಈ ದುಃಖದ ಜಗತ್ತಿರ್ದು ಬಿಡುಗಡೆಯನ್ನು ಪಡೆದು ಎಂಕಲ್ನ ಸುಖಧಾಮಗು ಪೋಪ. ಒಂಜಿ ವೇಳೆ ಶ್ರೀಮತದ ಲೆಕ್ಕ ನಡತೊಂದು ಪುನಗ ಎಂಕಲ್ನ ಸುಖದ ದಿನಕುಲು ಬರೊಂದುಂಡು ಪಂಡು ನಿಕುಲು ಜೋಕ್ಲೆಗ್ ಇಂದೆಟ್ಟು ಸ್ಥಿರವಾಯಿನಂಚಿನ ನಿಶ್ಚಯ ಪೊಡು. ಇಂದೆಟ್ಟು ಆಶೀರ್ವಾದ ಅತ್ತಂಡ ಕೃಪೆತ ಪಾತೆರಂತು ಇಜ್ಜಿ. ಬಾಬಾ ಕುಲುದು ತೆರಿಪ ಓದ ಒಂದುಲ್ಲೆರು. ಸಹಜ ರಾಜ್ಯ ಸ್ವರಾಜ್ಯ ಯೋಗುನು ಕಲ್ಪವೆರು. ವಿದ್ಯೆಗ್ ಜ್ಞಾನ ಪಂದು ಪನೊಡಾಪುಂಡು ನಿಕುಲು ಜೋಕ್ಲೆಗ್ ಶ್ರೇಷ್ಠ ಜ್ಞಾನನು ಕೊರೊಂದುಲ್ಲೆರು. ಸುರುಸುರುತಾದು ಅಟಲ ನಿಶ್ಚಯ ಬೋಡು. ಕುಡ ಏಪಲ ಅಕುಲು ಏರ್ಪೇರುಡು ಬರ್ಪುಜೇರು. ಬ್ರಹ್ಮಾಂಡುಡು ಉಪ್ಪುನಂಚಿನ ಅಕ್ಲೆನು ಪಡೆಪುನ ಇಚ್ಛೆ ಎತ್ತುಂಡು. ಅಕ್ಲೆನು ಪಡೆಯೊಂದು ಆಂಡು ಐದವರ ನನ್ನ ದಾದ ಬೋಡು ಪಂದು ಪನ್ಪೆರು. ಬಾಬಾಡ್ದು ಸ್ವರ್ಗದ ಆಸ್ತಿ ತಿಕ್ಕುನು ಪನ್ಪುನ ಈ ನಿಶ್ಚಯ ಅಂತೂ ಉಂಡು. ಐದವರ ಎಂಕ್ಲೆಗ್ ಸುರುಕ್ಕೆ ಸ್ಥಿರವಾಯಿನ ಧೈರ್ಯ ತಿಕ್ಕುಂಡು. ಇಂದು ಅವಿನಾಶಿ ಧೈರ್ಯವಾದುಂಡು. ಖಚಿತವಾದಲ ಎಂಕುಲು ಲಡೈ ಪೆಟ್ಟುಡು ಇಜ್ಜಂದೆ ಶ್ರೀಮತದ ಲೆಕ್ಕ ಶ್ರೇಷ್ಠಾತಿ ಶ್ರೇಷ್ಠಾಚಾರಿ ರಾಜ್ಯ ಭಾಗ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲ. ಐನೆಡ್ದವರ ಬಾಡದು ಪೋಪುನ ಅವಶ್ಯಕತೆ ಅಂಡಲ ಇಂಚಿನ. ಭಲೆ ಇಲ್ಲಲು 10-16 ಜೋಕುಲು ಉಪ್ಪೇರು. ಅಪ್ಪ ಅತನ ಬ್ರಹ್ಮ ಗಂತು ತೂಲೆ ಸಾವಿರಾರು ಲಕ್ಷಾಂತರ ಜೋಕುಲು ಉಪ್ಪೇರು. ಐನೆಡ್ದವರ ಕೆಲವು ಜೋಕುಲಂತೂ ದೊಂಬಿನೇ ಲಕ್ಕವೆರು. ಕೆಲವರು ಸುಪುತ್ರ ಜೋಕುಲು ಉಪ್ಪೇರು, ಕೆಲವರು ಕುಪುತ್ರರು ಉಪ್ಪೇರು, ಕೆಲವರು ಸರ್ವಿಸ್ ಮಲ್ತೊಂದು ಉಪ್ಪೇರು, ನನ್ನ ಕೆಲವರು ಡಿಸ್ಸರ್ವಿಸ್ ಮಲ್ಪೇರು. ಆಂಡಲ ಸಹ ಬ್ರಹ್ಮ ಬಾಬಾ ಗಾಬರಿ ಆಪಿರ್ದಾನೆ. ಐದವರ ಜೋಕುಲು ಸಹ ಏಪಲ ಗಾಬರಿಯಾರೆ ಬಲ್ಲಿ. ಗೃಹಸ್ಥ ವ್ಯವಹಾರ ಒಡ್ಲ ಉಪ್ಪೋಡು ಒಂಜಿ ಕಡೆ ಹಠಯೋಗ ಕರ್ಮ ಸನ್ಯಾಸ ಉಂಡು. ಎಂಕುಲು ಬೇಹದ್ದ ಸನ್ಯಾಸವಾದುಂಡು. ಇದು ರಾಜಯೋಗವಾದುಂಡು. ನಿಕುಲು ಗೃಹಸ್ಥ ವ್ಯವಹಾರ ಹಿಡಿದು ಬಾಬರ್ದು ಆಸ್ತಿನ ಪಡೆಯೋಡು ಇಂದು ಮಸ್ತು ಸಹಜವಾದುಂಡು. ಇತ್ತೆಂತೂ ನಿಕಲ್ನ ಸುಖಧಾಮದ ವೃಕ್ಷಲು ತೋಜಿದು ಬರೆದುಂಡು. ಪರೋಕ್ಷ ಅಪರೋಕ್ಷವಾದ ಬುದ್ಧಿರ್ದು ತೆರೆಯೊಂದರ್ಲಾರು. ಸಾಕ್ಷಾತ್ಕಾರ ಆಪುಂಡು ಆವಂದೆಪ್ಪು ಭವಿಷ್ಯದ ಸ್ವರಾಜ್ಯ ಅತ್ತಂಡ ರಾಜಧಾನಿಗಾದ ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ಗುರಿ ಉದ್ದೇಶ ದುಂಬು ಉಂಡು ಎದುರುಡುಂಡು. ಲಕ್ಷ್ಮೀನಾರಾಯಣರ್ನ ಚಿತ್ರನು ತೂವೊಂದುಲ್ಲಾರತ್ತೆ. ಸುರುಕು ಎಂಕ್ಲೆಗ್ ಸಾಕ್ಷಾತ್ಕಾರ ಆವಡು ಐದು ಬಕ್ಕ ಒತ್ತೊನುವ ಇಂದು ಅಂತೂ ಬುದ್ಧಿರ್ದು ತೆರೆಯುನಂಚಿನ ಪಾತೆರಾದುಂಡು. ಈ ಕಣ್ಣುರ್ದು ಚಿತ್ರಲಂತೂ ತೂವೊಂದುಲ್ಲಾರತ್ತೆ. ರಾಜಯೋಗವಾದುಂಡತ್ತೆ. ವಿವೇಕ ಪನ್ಪುಡು ಚಿತ್ರನು ತೂವೊಂದುಲ್ಲ ಐದು ಬಕ್ಕ ಎಂಚಿನ ಸಾಕ್ಷಾತ್ಕಾರ ಮಲ್ಪುಡು. ಶ್ರೀಕೃಷ್ಣ ಸತ್ಯೋಗತ ಮಾಲಿಕಾದುಲ್ಲತ್ತೆ. ಶಿವ ಪರಮಧಾಮುಡು ಉಪ್ಪು ನಂಚಿನಾರು. ನಿಕುಲು ಲಕ್ಷ್ಮೀನಾರಾಯಣರಾದುಪ್ಪು ಇಂದುವೇ ನಿಕಲ್ನ ಗುರಿ ಉದ್ದೇಶ ಆದುಂಡು. ನಿಕಲ್ನ ದರ್ಪಣುಡು ತೂವನ್ಲೆ
ಎಂಕ್ಲೆಡ ಆ ದೈವಿ ಗುಣಕುಲು ಓಡೆ ಮುಟ್ಟ ಬೈದುಂಡು ಬಾಬಾ ಧೈರ್ಯನಂತೂ ಮಸ್ತ್ ಎಡ್ಡೆ ಕೊರ್ಪೆರು. ಇತ್ತೆ ರಾಜ್ಯ ಭಾಗ್ಯಗಾದ ಜ್ಞಾನ ಬೋಡು ಬೊಕ್ಕ ಓದೋಡು ಐನು ಬಾಬಾ ಕೊರೊಂದುಲ್ಲೇರು. ಯಾನು ಮಸ್ತ್ ಮಲ್ಲ ಆಫೀಸರ ಅವಂದುಲ್ಲೆ ಬಂದು ICS ಓದು ನಂಚಿನಕ್ಲೆಗ್ ಹೆಚ್ಚಾದ ನಶೆಪ್ಪುಂಡು. ಅಂಚನೆ ತುಯ್ಯರಡ ಉದ್ಯೋಗ ವ್ಯವಹಾರಡ್ಲ ಕೋಟ್ಯಾಧಿಪತಿ ಆದುಪ್ಪೇರು. ಬಾಬಾ ನಿಕ್ಲೆಗ್ ಜ್ಞಾನ ರತ್ನದ ವ್ಯಾಪಾರನು ಕಲ್ಪವೇರು. ನಿಕುಲು ಬಾಬಾಗ ಕವಡೆನು ಕೊರ್ಪರು. ಐಕ್ ಪ್ರತಿಯಾದ ಬಾಬಾ ನಿಕ್ಲೆಗ್ 21 ಜನ್ಮ ಮುಟ್ಟಲ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು. ಇನ್ನು ವ್ಯಾಪಾರಲ ಆದುಂಡು ಅಂಚನೆ ವಿದ್ಯಾಭ್ಯಾಸಲ ಆದುಂಡು. ಕೇವಲ ವ್ಯಾಪಾರದೊಟ್ಟಿಗೆ ಪ್ರಯೋಜನವಿಜ್ಜಿ ವಿಶ್ವದ ಚರಿತ್ರೆ ಭೂಗೋಳದ ಜ್ಞಾನ ಬೋಡತ್ತೆ ಸ್ವದರ್ಶನ ಚಕ್ರಧಾರಿಲ ಆವಡು. ಏತು ಓದುವರು ಆತು ಶ್ರೇಷ್ಠ ಪದವಿನ ಪಡೆಪರು. ಸ್ವರ್ಗದ ಮಾಲೀಕರಂತೂ ಪ್ರಜೆಗಳು ನೌಕರರು ಆಪೇರು. ಮಾತೆರ್ಲ ಇತ್ತೆಲ ಭಾರತ ಎಂಕಲ್ನ ದೇಶ ಪಂದು ಪನ್ಪೇರು. ರಾಜ ಬೊಕ್ಕ ಪ್ರಜೆಕ್ಲೆಡು ಮಸ್ತ್ ಅಂತರ ಉಂಡು. ಬಾಬಾ ಪನ್ಪೇರು ಏತು ಸಾಧ್ಯನೋ ಆತು ಶ್ರೇಷ್ಠ ಪದವಿನ ಪಡೆಲೆ ಬೊಕ್ಕ ಮಾತಾಪಿತನ ಸಮಾನಾಲೆ. ಮಾತೆರ್ಲ ಸಿಂಹಾಸನದ ಮಿತ್ತಂತೂ ಕುಲ್ಯರ ಸಾಧ್ಯಜ್ಜಿ ಪಂದು ಪನೊಡಾಪುಂಡು. ಆಂಡಲ ರೇಸ್ ಮಲ್ಪೊಡೆ ಆಪುಂಡು. ನಂಬರ್ವಾರು ಪುರುಷಾರ್ಥದ ಅನುಸಾರವಾದ ರಾಜ್ಯ ಭಾಗ್ಯನು ಪಡೆಪೇರು. ಕಲ್ಪದ ಸುರುಕು ಏ ರೇತು ಪುರುಷಾರ್ಥನು ಮಲ್ತರೋ ಅಕುಲ ಐನು ಸಾಕ್ಷಿಯಾದು ತೂಪೇರು. ಐದು ಬೊಕ್ಕ ಏರ್ಡಾಂಡಲ ಮಂದಗತಿದ ಪುರುಷಾರ್ಥನು ತೂಯೆರಡ ತೀವ್ರ ಮಲ್ಪೊಡಾಪುಂಡು. ನಿಕ್ಲೆಡ ಮಸ್ತ್ ಮಂದಗತಿದ ಪುರುಷಾರ್ಥ ಅಂತೂ ತೋಜಿದು ಬರ್ಪುಂಡು. ನಿಕ್ಲೆಡ ಮಮತ್ವ ಉಂಡು. ಐನರ್ದವರ ಟ್ರಸ್ಟಿ ಐನ ಬೊಕ್ಕ ಮಮತ್ವ ದಯಗ್ ನಿಕುಲು ಶ್ರೀಮತದ ಲೆಕ್ಕ ನಡಪುಲೆ. ಬಾಬಾ ಇಲ್ಲು ಕಟ್ಟವಡೆ ಪಂದು ಕೇನುವೆರು. ಐಕ್ ಬಾಬಾ ದಯಗ್ ಮಲ್ಪೆರ ಬಲ್ಲಿ ಭಲೆ ಆರಾಮವಾದ ಕುಲ್ಲುಲೆ ಬಾಕಿ ಒಂತೆ ದಿನಕುಲು ಈ ಚೀಚಿ ಜಗತ್ತುಡೆ ಭಲೆ ವಿಶ್ರಾಂತಿನ ತೆತ್ತೊನ್ಲೆ. ಜೋಕುಲು ಇಂಚಿನಕಲ ವಿವಾಹನಂತೂ ಮಲ್ಪುಲೆ ಮದುವೆನಂತೂ ಮಲ್ಪುಲೆ. ಬಾಬಾ ಕಾಸನಂತೂ ತೆಗೆತೊನುಜೇರು. ಆರಂತೂ ದಾತ ಆದುಲ್ಲೇರು. ಶಿವಬಾಬಾ ಈ ಸಮಯಡು ಜೋಕುಲು ಉಪ್ಪೆರೆಗಾದು ಇಲ್ಲುನು ಕಟ್ಟೊಂದುಲ್ಲೇರು. ನಿಕುಲು ಉಪ್ಪೆರೆ ಈ ಶರೀರನು ನಿಮಿತ್ತ ಅದು ಮಲ್ತುದರು. ಜೀವಾತ್ಮಗಾದ ಉಪ್ಪೆರೆ ಇಲ್ಲಂತೂ ಬೋಡತ್ತೆ. ಐನೆರ್ದವರ ನಿಕುಲು ಜೋಕುಲೆಗಾದೆ ಮಲ್ತೊಂದುಲ್ಲೇರು. ಬಾಬಲ ಈ ಇಲ್ಲಲೆ ಕುಳ್ದೊರ್ಲೆರತ್ತೆ. ಇಂದು ಅಂತೂ ನಿಕ್ಲೆಗ್ ಗೊತ್ತುಂಡು. ಆರ ಆತ್ಮದ ಅಪ್ಪಾದುಲ್ಲೇರು ಮೇರು ಶರೀರದ ಅಪ್ಪಾದುಲ್ಲೇರು. ನಿಕ್ಲೆನು ದತ್ತುದೆ ತೊಂದೇರು. ನಿಕುಲು ಎನ್ನ ಜೋಕುಲಾದುಲ್ಲರು. ಮಮ್ಮ ಬಾಬಾ ಪಂದು ಲೆಪ್ಪರತ್ತೆ. ಐನೆರ್ದವರ ಇಂದೆಕ್ ದತ್ತುದೆ ತೊಣ್ಣಿ ಪಂದು ಪನೊಡಾಪುಂಡು. ಪ್ರಜಾಪಿತ ಬ್ರಹ್ಮಗಳ ಈತೊಂಜಿ ಜೋಕುಲುಲ್ಲೇರು. ಐರ್ದವರ ಅವಶ್ಯವಾದ ದತ್ತು ಜೋಕುಲೆ ಉಪ್ಪುಡು. ನಿಕುಲು ಜೋಕುಲೆನು ದತ್ತು ಮಲ್ತೊಂದೇರು. ಸರಸ್ವತಿ ಮಗಳಾದುಲ್ಲೆರತ್ತೆ. ಇನ್ನು ಮಸ್ತ್ ಗುಹ್ಯ ಬೊಕ್ಕ ತಿರಿವು ನಂಚಿನ ಪಾತೆರಾದುಂಡು. ಗೀತೆ ಭಾಗವತ ಇಂದೆನು ನಿಕುಲು ಓದೊಂದುಲ್ಲರು. ಈ ಬಾಬಾವಲ ಓದುದೇರು. ಆಂಡ ಇತ್ತೆಂತು ಡ್ರಾಮಾನುಸಾರ ಶ್ರೀಮತ ತಿಕ್ಕದುಂಡು. ಎಂಚಿನ ಮಾತೆಲ್ಲ ಪಂತೆನೋ ಅವು ಮಾತಲ ಡ್ರಾಮಾನುಸಾರ ಆದುಂಡು. ಐಟ್ ಅವಶ್ಯವಾದ ಕಲ್ಯಾಣನೇ ಅಡಗದುಂಡು. ಒಂಜಿ ವೇಳೆ ನಷ್ಟ ಅಂಡ ಐಟ್ಲ ಕಲ್ಯಾಣ ಉಂಡು. ಪ್ರತಿ ಪಾತ್ರೆಡು ಕಲ್ಯಾಣ ಉಂಡು. ಶಿವಬಾಬಾ ಅಂತೂ ಕಲ್ಯಾಣಕಾರಿ ಆದುಲ್ಲೇರು. ಆರ್ನ ಮತ ಶ್ರೇಷ್ಠವಾದುಂಡು. ಒಂಜಿ ವೇಳೆ ಆರ್ನ ಬಗ್ಗೆ ಎಂಚಿನಾಂಡಲ ಸಂಶಯ ಇತ್ತುಂಡ ಶ್ರೀಮತದ ಲೆಕ್ಕ ನಡಪಂದೆ ಮನ್ಮಂತದ ಲೆಕ್ಕ ನಡತದು ಮೋಸ ಪೋಪೇರು. ಹೆಜ್ಜೆ ಹೆಜ್ಜೆಗಳ ಸಲಹಿನು ಪಡೆಯುಡಾಪುಂಡು. ಸುಪ್ರೀಂ ಮಾರ್ಗದರ್ಶಕರಂತೂ ಕುಲ್ದಲತ್ತೆ. ಮಸ್ತ್ ಜೋಕುಲು ಇನ್ನೇನು ಮರತದು ಬುಡ್ತೇರು. ದೇಪಂಡ ಅಕುಲು ಯೋಗೊಡುಪ್ಪುಜೇರು. ಯೋಗ ಅತ್ತನ ನೆನಪುಗು ಯಾತ್ರೆ ಎಂದು ಪನೋಡಾಪುಂಡು. ನೆನಪು ಮಲ್ಪುಜಿ ಪಂದಿತ್ತಂಡ ತೆರಿಯೊನ್ಲೆ ಎಂಕುಲು ವಿಶ್ರಾಂತಿನ ದೇತೊನೊಂದುಲ್ಲ ಪಂದು. ಯಾತ್ರೆಗೆ ಪೋಂದು ಕೆಲವರು ವಿಶ್ರಾಂತಿ ಪಡೆಪಿರು. ನಿಕುಲು ಒಂಜಿ ವೇಳೆ ವಿಶ್ರಾಂತಿ ಪಡೆಪರಂದಿತ್ತಂಡ ನೆನಪು ಮಲ್ಪುಜರು ಪಂಡ ವಿಕರ್ಮಲ್ಲ ವಿನಾಶ ಆಪುಜಿ ಬೊಕ್ಕ ಉನ್ನತಿಲ ಆಪುಜಿ. ನೆನಪು ಮಲ್ತಿಜರಂದಿತ್ತಂಡ ಬಾಬಾ ಕೈತಗ್ ಬರ್ರೆ ಆಪುಜಿ. ಬಾಬನ ಕೈತಲ್ ಬರ್ರೆ ಆಪುಜಿ. ಆತ್ಮ ಸುಸ್ತಾದು ಬುಡುಪುಂಡು. ಬಾಬನ ಮರೆತು ಬುಡುಪೇರು. ಬಾಬಲ ಪನ್ಪೇರು ನಿಕುಲು ಯಾತ್ರೆಡು ನಡತೊಂದುಲ್ಲರು. ರಾತ್ರೆಡಂತೂ ನಿಕುಲು ವಿಶ್ರಾಂತಿನ ದೇತೊನರು ಪಂಡತ್ತು. ರಾತ್ರೆಡು ನಿಕುಲು ನಿದ್ರೆ ಮಲ್ಪರು ಪಂಡ ಯಾತ್ರೆ ಮಲ್ತೊಂದುಲ್ಲರು ಪಂಡತ್ತು. ಅವು ಅಂತೂ ವಿಶ್ರಾಂತಿಯಾದುಂಡು. ಏಪ ನಿದ್ರೆಡ್ದು ಜಾಗ್ರತ ಆದುಪ್ಪರು ಅಪಗ ಯಾತ್ರೆಡುಪ್ಪರು. ನಿದ್ರೆಡಂತೂ ಒವ್ವೇ ವಿಕರ್ಮ ವಿನಾಶ ಆಪುಜಿ. ಬಾಕಿ ಒವ್ವೇ ವಿಕರ್ಮಲ ಆಪುಜಿ. ಐನೆರ್ದವರ ಬಾಬಾ ಮಾತಾ ಪಾತೆರನು ತೆರಿಪವೆರು. ಆಂಡ ಏರಾಂಡಲ ಕಾರ್ಯೋಡು ಕಂತೆರಡ ಸರಿ ಮಸ್ತ್ ಅಂಶನು ತೆರಿಪೊಂದುಪ್ಪೆರು. ಏಪ ವಕೀಲ ವಿದ್ಯೆನು ಓದುವೆರೋ ಅಪಗ ಕಾನೂನುದ ಪಾತೆರಳು ಬುದ್ಧಿಡು ಕುಳ್ಳುಂಡು. ವೈದ್ಯಕೀಯ ಅತ್ತನ ಇಂಜಿನಿಯರಿಂಗ್ ವಿದ್ಯೆನು ಓದುವೆರಂದಿತ್ತಂಡ ಐದು ಬೊಕ್ಕ ಆಕುಲು ವೈದ್ಯರು ಅತ್ತನ ಇಂಜಿನಿಯರ್ ಆಪೇರು. ಏರು ಆ ಕೋರ್ಸ್ ದೆತುನೆರೋ ಅಂಚೆನೆ ಆಪೇರು. ಮುಲ್ಪಂತೂ ಒಂಜೆ ಕೋರ್ಸ್ ಆದುಂಡು. ನಡತೊಂದು ಪೋಲೆ ನಿಕಲ್ನ ತರೆತ ಮಿತ್ತು ಜನ್ಮ ಜನ್ಮಾಂತರದ ಪಾಪದ ಪುದೆ ಮಸ್ತ್ ಉಂಡು.
ಐನು ವಿನಾಶ ಮಲ್ತೊಂಡ್ರೆ ಬಾಬನು ನೆನಪು ಮಲ್ಪರೆ ಒಂಜೇ ಉಪಾಯವಾದುಂಡು. ಇಜ್ಜಿ ಪಂಡಿತ್ತಂಡ ಪದಭ್ರಷ್ಟ ಆದು ಬಿಡ್ಪರು. ಮಾಲೆಲ ಆದುಂಡತ್ತೆ ನವರತ್ನದ ಗಾಯನಲ ಉಂಡು. ಮೊಕುಲು ಒಲ್ಪೊರ್ದು ಬತ್ತಿರು ಬಂದು ಮನುಷ್ಯರು ತೆರೆದಿಜೆರು. ಅಷ್ಟ ರತ್ನಲು ರುದ್ರನ ಮಾಲೆಯಾದುಲ್ಲಿರು. ಐದವರ ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ಪೊಡು. ವಿದ್ಯಾರ್ಥುಲು ಎಡ್ಡೆ ಓದು ಇರಂದಿತ್ತನ ರಿಜಿಸ್ಟರ್ ಮೂಲಕ ಅಪ್ಪ ಅಮ್ಮಗಳ ತೆರಿದು ಬರ್ಪುಂಡು. ಮುಲ್ಪ ಬಾಬನೆ ಶಿಕ್ಷಕ ಆದುಲ್ಲಿರು. ಐದವರ ಆಕಲೆಗೆ ತೆರಿದುಂಡು. ನಿಕುಲು ಬಾಬನ ಮೂಲಕ ಓದೊಂದುಲ್ಲರು. ಐನದವರ ರಿಜಿಸ್ಟರ್ ಸಹ ಅರೆಗು ತೆರಿಯುಂಡು. ಎಂಕ್ಲೆಡ ಏತು ಗುಣಕುಲುಂಡು ಎಂಕುಲು ಬೇತೆಕ್ಲೆನು ಓಡೆ ಮುಟ್ಟ ತನ್ನ ಸಮಾನ ಮಲ್ತೊಂದ ಇನ್ನೇನು ನಿಕುಲು ರಿಜಿಸ್ಟರ್ ಮೂಲಕ ತೆರೆಯುನೊಲಿ. ಏರು ನಿಕುಲ್ನ ಎದುರುಡು ಬರ್ಪೇರೋ ಅಕುಲು ತಮ್ಮ ಶರೀರವನ್ನು ಮರೆತು ಬಿಡುವುದು. ಈ ರೀತಿ ನಿಕುಲೆಡ ಈತು ಶಕ್ತಿ ಉಂಡೆ ಧೈರ್ಯ ಜೋಕುಲು ನಾವು ಸಹಾಯ ಬಾಬಾ ನಾವು ಬಂದು ಪನೋಡಾಪುಂಡು. ಬಾಬಾ ಮಸ್ತ್ ಸಹಾಯ ಮಲ್ಪೇರು. ನಿಕುಲು ಬಾಬಾಗ ಯೋಗದ ಸಹಯೋಗ ಕೊರ್ಪರು. ಬಾಬಾಗ ಪವಿತ್ರತೆದ ಸಹಾಯ ಬೋಡಾಪುಂಡು. ಯೋಗ ಬಲರ್ದು ಇಡೀ ಪತಿತ ಸೃಷ್ಟಿನ ಪಾವನ ಮಲ್ಪೊಡಾಪುಂಡು. ಏರು ಏತೇತು ಯೋಗದ ಸಹಯೋಗನು ಕೊರ್ಪೇರೋ ಆತು ಬಾಬಲ ಖುಷಿ ಆಪೇರು. ಇಂದು ಬಾಬಾಗೋಸ್ಕರ ಸಹಾಯಕವಾದುಂಡೋ ಆತ ಎಂಕ್ಲೆಗೋಸ್ಕರನೋ. ನಿಕುಲೇತು ಓದುವರು ಆತು ಉನ್ನತ ಪದವಿನ ಪಡೆಪರು. ನಿಕುಲೇತು ನೆನಪು ಮಲ್ಪರು ಆತು ಪವಿತ್ರತೆದ ಸಹಯೋಗ ಕೊರ್ಪರು. ಯಾನು ಬರ್ಪುನನೆ ಪಾವನ ಮಲ್ಪರೆ ಪ್ರಪಂಚವಾದು ಮಲ್ಪರೆಗಾದು. ಪತಿತೇರನು ಪಾವನ ಮಲ್ಪರೆಗಾದು ಮುಲ್ಪನೆ ಪತಿತೇರು ಬೊಕ್ಕ ಪಾವನ ಆಪೆರು. ಮುಲ್ಪಂತೂ ನಿರಾಕಾರಿ ಪ್ರಪಂಚವಾದುಂಡು. ಪತಿತ ಪಾವನ ಬಲೆ ಪಂದು ಪನ್ಪೆರು. ಪತಿತ ಪ್ರಪಂಚ ಪಂದು ಒಯ್ಕು ಪನೋಡಾಪುಂಡು ಪಂಡು ತೆರಿ ಹೊಂದಿಜೇರು. ಸೀತೆನು ರಾವಣನ ಜೈಲಿರ್ದು ದುಕ್ಕೊರ್ದು ಬುಡುಪೈರ್ದು ಬೊಕ್ಕ ಸುಖ ಬೋಡು. ಬೇತಕ್ಲಿಗೆ ಶಾಂತಿಲ ತಿಕ್ಕುಂಡು. ಒಂತೆ ಸುಖ ತಿಕ್ಕುಂಡು. ನಿಕಲಿಗೆ ಸುಖ ಮಸ್ತ್ ತಿಕ್ಕುಂಡು. ಐದವರ ದುಃಖಲ ಮಸ್ತ್ ತಿಕ್ಕುಂಡು. ಅಂತ್ಯೋಡು ಬರ್ಪುನ ಆತ್ಮಲು ಒಂತೆ ಪಾತ್ರನ ಅಭಿನಯ ಮಲ್ತದು ಒಪ್ಪ ಸುಖಿದರ್ದು ಪೋಪೇರು. ಒಂಜಿ ರಡ್ಡು ಜನ್ಮನು ದೇತೊನೇರು. ಆಂಡ ಒಂತೆ ಸಮಯ ಬತ್ತದು ಪೋದು ಬಿಡುಪೇರು. ನಿಕಲ್ನಂತೂ 84 ಜನ್ಮದ ಪಾತೆರಾದುಂಡು. ಅಕಲ್ನ ಒಂಜಿ ರಡ್ಡು ಜನ್ಮದ ಪಾತೆರಾದುಂಡು. ನಿಕುಲು 84 ಜನ್ಮನು ತೆರಿಯೊಂದಾರು. ಚಕ್ರವನ್ನು ತೆರಿಯೊನ್ನೇರ್ದು ಅವರ ಚಕ್ರವರ್ತಿ ರಾಜರಾಪರು. ಅಕ್ಲೆಗೋಸ್ಕರ ಈ ಜ್ಞಾನಲ ಇಜ್ಜಿ ರಾಜರಾಯರ್ಲ ಸಾಧ್ಯ ಇಜ್ಜಿ. ಈ ಜ್ಞಾನ ನಿಕಲ್ನ ಕೇವಲ ನಿಕಲೆಗೋಸ್ಕರವಾದುಂಡು. ನಿಕುಲೆ ಕಲ್ಪದ ಸುರುಕು ಜ್ಞಾನವನ್ನು ದೇತೊಂದಾರು. ಇತ್ತೆ ನಿಕುಲು ಪುರುಷಾರ್ಥ ಮಲ್ಪೊಡಾಪುಂಡು. ಪುರುಷಾರ್ಥ ಮಲ್ಪುನ ಸಮಯನ ಇಂದು ಆದುದುಂಡು. ಬೊಕ ಪುರುಷಾರ್ಥದ ಪಾತೆರಳ ಸಹ ನಿಕಲೆಗಾದೆ ಉಂಡು. ದೇವಿ ದೇವತಾ ಧರ್ಮಲ ಮಸ್ತ್ ಸುಖನು ಕೊರ್ಪುನಾದುಂಡು. ಈತೊಂಜಿ ಸುಖನು ಬೇತೆ ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಈ ಅನಾದಿ ನಾಟಕ ಮಲ್ತುದೀತುಂಡು. ಮಾತೆರೆಗಳ ನಾಯಕ ನಾಯಕನ ಪಾತ್ರ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಬೇತೆ ಬೇತೆ ಪ್ರಕಾರದ ಮನುಷ್ಯರುಳ್ಳಿರು. ಅಕ್ಲೆಡ್ಲ ಎಡ್ಡೆಕುಲು ಹಾಳುದಕುಲು ಮಸ್ತ್ ಪ್ರಕಾರದಕುಲುಳ್ಳಿರು. ಶ್ರೇಷ್ಠಾತಿ ಶ್ರೇಷ್ಠ ದೇವಿ ದೇವತೆಯಾದುಳ್ಳಿರು. ಅಕುಲು ಸತ್ಯಯುಗೊಟ್ಟು ಮಾತ್ರನೇ ಉಪ್ಪೇರು. ಅಕ್ಲೇನು ಶ್ರೇಷ್ಠರಿಂದ ಪನೋಡಾಪುಂಡು. ಅಕ್ಲ ಚಿತ್ರೋಳ್ಳ ಉಂಡು. ಆಂಡ ಅಕುಲು ಎಂಚ ಆಯರು ಪಂದು ಏರಿಗ್ಲ ಗೊತ್ತಿಜ್ಜಿ. ಒಲ್ಪ ತೂಂಡಲ ಕೃಷ್ಣನೇ ಕೃಷ್ಣ ಉಳ್ಳೇರು ಪಂದು ಕೆಲವರು ಪನ್ಪೇರು. ಅವೇ ರೀತಿ ಒಲ್ಪ ತೂಂಡಲ ಭಗವಂತನೇ ಉಳ್ಳೇರು ಪಂದು ಪನ್ಪೇರು. ಈ ಮಾತಾ ಪಾತೆರೊಂಡು ನಿಕುಲು ಜೋಕುಲು ತೆರಿಯೊಂದರು. ಈ ಗುರಿ ಉದ್ದೇಶ ತೆರಿಯೊಂಡ್ರೆ ಮಸ್ತ್ ಎಡ್ಡೆ ಬೋಡು. ಮಾತೆರೆಗ್ಲ ನಿಮಂತ್ರಣ ಅವಶ್ಯವಾದ ಕೊರಡಾಪುನು. ಪತ್ರಿಕೆದ ಮೂಲಕ ನಿಮಂತ್ರಣ ತೆಕ್ಕೊಂಡು ಇತ್ತೆ ಬಾಕಿ ಒಂತೆನೆ ಸಮಯ ಒರಿದನು. ಇಡೆ ಮುಟ್ಟಗ್ಲ ಜೋಕ್ಲು ಯಾತ್ರೆಯನ್ನು ಮಲ್ತೊಂದು ಸುಸ್ತಾದ ಬಿಡ್ತೀರು. ಮಾಯದ ಬಿರುಗಾಲಿನ ಮಸ್ತ್ ಸಹನೆ ಮಲ್ಪಡಾಪುಂಡು. ದೇಪಂಡ ಲಡೈದ ಮೈದಾನಡು ಮಾಯಂತ ಅವಶ್ಯವಾದ ಪತ್ತೊಂದು ಬಿಡ್ಪುಂಡು. ಶಕ್ತಿಶಾಲಿನ ಜೊತೆ ಮಾಯಲ ಶಕ್ತಿಶಾಲಿಯಾದೇ ಲಡೈ ಮಲ್ಪುಂಡು. ಜೋರಾದ ಬಿರುಗಾಲಿನ ಕನಪುಂಡು. 5 ಬೊಕ್ಕ ಜೋಕುಲು ಪನ್ಪೇರು ಏಪ ಜ್ಞಾನಡು ಬೈದೆನೋ ಆನಿರ್ದಿಂಚಿ ಮಸ್ತ್ ವಿಘ್ನೋಲು ಬರ್ಪುಂಡು. ವ್ಯವಹಾರುಡ್ಲ ಮಸ್ತ್ ನಷ್ಟ ಆಪುಂಡು. ಐಕ್ ಬಾಬ ಜ್ಞಾನುಡು ಬತ್ತು ಬೊಕ್ಕ ವಿಘ್ನೋಲು ಬೂರುಂಡು ಪಂದು ತೆರಿಪವರ್ಚಿ. ಇಂದು ಅಂತು ಪ್ರಪಂಚಡು ಆ ಒಂದೇ ಉಪ್ಪುಂಡು. ಪಂಡ ವಿಘ್ನೋಲು ಬೂರುಂಡು ಪಂದು ತೆರಿಯೋನೊಚ್ಚಿ ಇಂದು ಬಾಬಾ ಪನ್ಪೇರು. ಪಂಡ ಪ್ರಪಂಚಡು ಇಂದು ಅಂತು ಮಸ್ತ್ ಆ ಒಂದು ಉಪ್ಪುಂಡು. ಐಕಾದ್ ನಿಕುಲು ಪೋಡಿನ ಅವಶ್ಯಕತೆ ಇಜ್ಜಿಯಿಂದ ಬಾಬಾ ತೀರಿಪೇರು. ಕೆಲವೊಂದ್ಸರಿ ಶುಕ್ರ ದಶೆ, ಕೆಲವೊಂದ್ಸರಿ ರಾಹುನ ದಶೆ, ಕೆಲವೊಂದ್ಸರಿ ಇನ್ನು ನನ್ನ ಒವ್ವಾಂಡಲ ಒಂಜಿ ದೆಸೆ ಕುಲ್ಲುದು ರಾಹುನ ದೆಸೆ ಮಸ್ತ್ ಕಠಿಣವಾದುಂಡು. ಕೆಲವು ಜೋಕ್ಲು ನಡತೊಂದು ಕರಗ್ದು ಪೋದು ಬಿಡ್ಪೇರು. ಐನೇರ್ದವರ ಮಾಯೆ ಅಕ್ಲೆಯನ್ನು ತಿಂದು ಬಿಡ್ಪುಂಡು. 5 ಬೊಕ್ಕ ಅಕುಲು ಕಪ್ಪ ಐನಕುಲು ಕಪ್ಪಾದೇ ಒರಿದು ಬಿಡ್ಪೇರು. ಮಾಯೆ ಪೆಟ್ಟನ್ನು ಕೊರ್ದು ಒಂಜೇ ಸರಿ ಕಪ್ಪು ಮೋನೆಯದು ಮಲ್ತು ಬಿಡ್ಪುಂಡು. ಕೆಲವೊಂದ್ಸರಿ ಮಾಯೆ ಗೆಂದುದು ಬಿಡ್ಪುಂಡು. ಕೇವಲ ಜೋಕ್ಲಿಗೆ ವಿಜಯ ತಿಕ್ಕೊಂದಿತ್ತಂಡ ತಕ್ಷಣ ರಾಜಧಾನಿ ಸ್ಥಾಪನೆ ಆದು ಬಿಡ್ಪುಂಡು. ಉಸ್ತಾದನ್ನು ಮರೆತು ಬಿಡ್ಪೇರು. ಅಪಗನೆ ಮಾಯೆ ಪೆಟ್ಟನ್ನು ಕೊರ್ಪುಂಡು. ಇಂಚಿನ ಆತ್ಮೀಯ ಪ್ರಿಯತಮೇರು ಮರೆತು ಬಿಡ್ಪೇರು. ಇಂದು ಆಶ್ಚರ್ಯಕರವಾದುಂಡತ್ತೆ
ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗೆ ಅದು ಮುಖ್ಯ ಸಾರ ಒಂಜಿ ಯೋಗ ಬಲರ್ದು ಪತಿತ ಸೃಷ್ಟಿನು ಪಾವನ ಮಲ್ಪನಿಟ್ಟು ಬಾಬಗ ಸಹಯೋಗ ಕೊರಡಾಪುಂಡು. ನೆನಪುದ ಯಾತ್ರೆಡು ವಿಶ್ರಾಂತಿನು ಪಡೆಯರೆ ಬಲ್ಲಿ. ಏರೆ ಎದುರುಡು ಬತ್ತಂಡಲ ಬತ್ತಿನಕಲು ತಮ್ಮ ಶರೀರವನ್ನು ಮರೆತು ಬಿಡುಡು. ಈ ತೊಂಜಿ ನೆನಪುಪ್ಪುಡು. ಶ್ರೀಮತುಡು ಏಪಲ ಸಂಶಯ ಬತ್ತದು ತನ್ನ ಮನ ಮತನು ನಡಪೇರಬಲ್ಲಿ. ಪ್ರತಿ ಪಾತ್ಯರುಡು ಸಲಹೆ ತಂದು ಐಟು ತನ್ನ ಕಲ್ಯಾಣ ಉಂಡು ಪಂದು ತಿರಿಯೊಂದು ನಡಪೊಡಾಪುಂಡು. ವರದಾನ ಸಹಯೋಗದ ಶುಭ ಭಾವನೆದ ಮುಖಾಂತರ ಆತ್ಮೀಯ ವಾಯುಮಂಡಲ ಮಲ್ಪುನಂಚಿನ ಮಾಸ್ಟರ್ ದಾತ ಭವ. ಎಂಚ ಪ್ರಕೃತಿ ತನ್ನ ವಾಯುಮಂಡಲದ ಪ್ರಭಾವದ ಅನುಭವ ಮಲ್ಪುಂಡು. ಕೆಲವೊಂದ್ಸರಿ ಸೆಕೆ ಕೆಲವೊಂದ್ಸರಿ ಚಳಿ. ಈ ರೀತಿ ನಿಖಲು ಪ್ರಕೃತಿ ಜೀತ್ ಸದಾ ಸಹಯೋಗಿ ಸಹಜಯೋಗಿ ಆತ್ಮಲು ತಮ್ಮ ಶುಭ ಭಾವನೆದ ಮುಖಾಂತರ ಆತ್ಮೀಯ ವಾಯುಮಂಡಲ ಮಲ್ಪನಿಟ್ಟು ಸಹಯೋಗಿಯಾಲೆ ಬೇರು ಇಂಚೊಳ್ಳಿರು ಅತ್ತಂಡ ಮೊಕಲು ಇಂಚ ಮಲ್ಪಿರು ಇಂಚ ಯೋಚನೆ ಮಲ್ಪುರ್ಚಿ. ಎಂಚಿನನೇ ವಾಯುಮಂಡಲ ಉಪ್ಪಡು ವ್ಯಕ್ತಿ ಉಪ್ಪಡು ಎಂಕ್ ಸಹಯೋಗ ಕೊರಡೆ ಅಪ್ಪಡು. ದಾತನ ಜೋಕುಲು ಸದಾ ಕೊರೊಂದು ಒಪ್ಪಿರು. ಐನರ್ದವರ ಇಜ್ಜಿ ಮನಸ್ಸರದು ಸಹಯೋಗಿಯಾದ ಇಜ್ಜಿ ವಾಚೋರ್ದುಲ ಇಜ್ಜಿ ಸಂಬಂಧ ಸಂಪರ್ಕದ ಮುಖಾಂತರ ಅಂಡಲ ಲಕ್ಷ ಒಪ್ಪಡು ಸಹಯೋಗಿ ಖಂಡಿತ ಅವಡು ಪಂಡ ಮಾತಾ ರೂಪೊಡ್ಲ ವಾಯುಮಂಡಲ ಇತ್ತಂಡಲ ನಮ್ಮ ಸಹಯೋಗ ಕೊರದೆ ಕೊರಡಾಪುಂಡು. ಸ್ಲೋಗನ್ ಇಚ್ಛಾ ಮಾತ್ರಂ ಅವಿದ್ಯದ ಸ್ಥಿತಿದ ಮುಖಾಂತರ ಮಾತಿನ ಇಚ್ಛೆನು ಪೂರ್ಣ ಮಲ್ಪನೆ ಕಾಮಧೇನು ಆಪನಾದುಂಡು. ಅಚ್ಚ ಓಂ ಶಾಂತಿ.